ಸೊ ನೆಟ್ಟಿ ಯಾನು ಬೇತೇನೆ ಪಾತೆರ್ದಿತ್ತೆ ಬಟ್ ಅವು ಬೊಚ್ಚಿಂದಾಂಡ್ ಸೊ ದಾದ ಪಂಡ ಲೈಫ್ಡ್ ನಮ್ಮ ಒಂಜಿ ಐತೆ ಯಾನ್ ಲವ್ ಮ್ಯಾರೇಜ್ ಆದಿಪ್ಪು ಬಟ್ ಎಂಕಿತ್ತೆ ದಾದ ಪಂಡ ಯಾನೊಂಜಿ ಯಾನ್ ಏತೆ ಬಂಗ ಬತ್ತು ಬೇಲೆ ಪೋಂಡಲ್ಲ ಬಾಲೆಲೆ ತೊಂಪೋದಾವಡ್ ಯಾನ್ ಇಂಚ ಬುರ್ದು ಪೋದಾವಡ್ ಬೇಲೆ ಪೋಪೆ ದಾಯ ಪಂಡ ಎಂಗ್ನನ್ನೇ ಏರ್ ಎಂಕ್ಲೆ ಪಂಡ ಎಂಕ್ಲಾಂತಿಗೆ ಇತ್ತಂಡಲ್ಲ ಎಂಕ್ಲ ಬಗ್ಗೆ ಬೊಚ್ಚಾನಿನ ಪಾತೆರ್ನಕ್ಲು ಕೆಲವರು ಉಲ್ಲೇರು ನಂಜಿಗ ಅಕ್ಲ ಯೋಗ್ಯತೆಡ್ ಅಕ್ಲ ಇಲ್ಲದ ಜೋಕ್ಲೆಗ್ ಮದಿಮೆ ಮಲ್ಪನ ತಾಕತ್ತಿಜ್ಜಿಂಡಲ್ಲ ಬಾಕಿದಕ್ಲೆಗು ಬೇನೆ ಮಲ್ತದ್ದು ತುಚ್ಚದ ಪಾತೆರ್ನಕ್ಲು ಉಲ್ಲೇರು. ಸೊ ಅಂಚಿನ ಅಕ್ಲ ಎದ್ರು ಬದುಕುದು ತೊಜಿಪಾದ ಅಕ್ಲಾದೆ ಬರೋಡು ಪನ್ಪಿನ ಪಾತೆರ ಪನೋಡು ಅಂಚಿನ ದಿನ ಕನಪಾಡು ಅಂಚಾದ್ ಏತೆ ಬಂಗ ಅಂಡಲ ಯಾನ ಬೇಲೆ ಪೋಪಿನಿ ದಾಯ ಪಂಡ ಅಚೀವ್ಮೆಂಟ್ ಮಲ್ಪೊಡು ಬಂಗ ಬತ್ತನ ಮಾತ್ರ ನಮ್ಮ ಲೈಫ್ ನಮಕ್ ಅಚೀವ್ಮೆಂಟ್ ಮಲ್ಪರೆ ಆಪುನಿ ಫ್ರೀ ಓವುಲ ಆಪುಜಿ ಫ್ರೀ ಏತು ದಿನ ತಿಕ್ಕು ಅವು ಜಾಸ್ತಿ ದಿನ ಫ್ರೀ ಇಟ್ಟು ಇಪ್ಪುನ ಒರಿಯುಜಿ ನಮ್ಮ ಬಂಗ ಬತ್ತು ಬೇಲೆ ಮಲ್ತನ ಮಾತ್ರ ಲೈಫ್ಡ್ ಒರಿ ನಮ್ಮನ್ನು ಗುರುತು ಪತ್ತದ ಪಾತೆರ್ನು ಪಂಡ ದಾದ ಪಾತೆಂಡಲ್ಲ ಫಸ್ಟ್ಗೆ ಪೂರ ಏನ ಅವೇನು ಮದತ್ತು ಬುಡ್ದು ಎನ್ನನೆ ಬೇತನೆ ಮಲ್ತೊಂದಿತ್ತಾನ ಬಟ್ ಇತ್ತೆ ನಾನು ಪಾತೆರ್ವೆ ಐತನ್ನ ಲಕ್ಕನ ಇಪ್ಪರೆಂಟ್ ಟ್ರೈ ಮಲ್ತೊಂದುಲ್ಲೆ ಮಲ್ಪುವೆ ಕೆಲವರು ನಾನು ಚಲ್ಲು ಮಲ್ಪ ಅಕ್ಕಲು ದಾದ ಪಂಡ ಅಕ್ಲೇನಾಕ್ಲು ಪುಗಾರೊಂದು ಎಂತ ಯಾನ ದಯ ಪಂಡ ಎರಡಲ್ಲಿತ್ತು ಜಾಸ್ತಿ ಪಾತ್ರೆ ಹೋಗ್ತಿ ದಯ ಪಂಡ ಅಕ್ಲೇನಾಕ್ಲು ಪುಗಾರೊಂದು ಏನನ್ನ ತಿರ್ತು ಮಲ್ತು ಪಾತೆರ್ನಕ್ಲು ಮಸ್ತ್ ಜನ ಹಿಂಗೆ ತಿಕ್ಕುವೇರು ಉಲ್ಲೇರು. ಸೊ ಅಂಚದು ಪುನಗ ಅಕ್ಲೆಡ್ ಡೈರೆಕ್ಟ್ ಪಂಡ ಅಕ್ಲೆಗ್ ಅರ್ಥಲ ಆಪುಜಿ ಅಕ್ಲು ಪನ್ನೆನ ಅಕ್ಲೆಗ್ ಸಮ ಇಪ್ಪುಂಡು ಐಕದ್ ನಾನು ಇಂಚೆ ಪಂಡ ಅವು ಅಕ್ಲೆಗೆ ಪನ್ಪಿನಿಂದ ಅಕ್ಲೆಗ್ ಅರ್ಥ ಆಪುಂಡು ಅಂಚದ ಐಕ್ಯಾನ ಮತ್ತೆ ಜಾಸ್ತಿ ಪಾತೆರೆಲ್ಲ ಪೋಪುಜ್ಜಿ ಕಮ್ಮಿ ಪಾತೇನೆ ಏತು ಬೋಡ ಅತೇ ಪಾತೇನಿ ಯಾನ್ ಬೊಕ್ಕೆ ಏನ ಫ್ಯಾಮಿಲಿ ವಿಷಯಗಳೇ ಇಜ್ಜಿ ಸಂಸಾರದ ವಿಷಯಗಳೇ ಇಜ್ಜಿ ಬೊಕ್ಕೆ ಯಾನ್ ಏನ ಐತೆ ಯಾನ್ ಲವ್ ಮ್ಯಾರೇಜ್ ಆರಯ್ಯಪ್ಪ ಅಂದು ಯಾನ್ ಬೇತೆ ಏನೆಲ್ಲ ಲವ್ ಮ್ಯಾರೇಜ್ಗೆ ಏನು ಸಪೋರ್ಟ್ ಕೊರ್ಪುಜಿ ದಾಯಗ್ ಪಂಡ ಎನ್ನ ಹಣೆ ಬರಟೆ ಇಂಚಪ್ಪು ನಾವು ಅಂಚೆ ಪೋಪುಂಡು ಎಡ್ಡೆಡುಪುಂಡು ಹಾಳುಪುಂಡು ನಾವು ಅಂಚೆ ಪೋಪುಂಡು ಬೇತೆಕ್ಲ ಆಕ್ಲ ಹಣೆ ಬರಟೆ ತಿಲ್ಲ ಕೊಪ್ಪುಂಡು ಎಂಕ್ಲಿದ್ದೆ ಸಪೋರ್ಟ್ ಮಲ್ತದ ಎಲ್ಲೆ ದಾದಂಡಲ ಅಂಚೆ ಇಂಚಾಂಡ ಬೊಕ್ಕೆ ಎಂಕ್ಲ ಮಿತ್ತು ಬರ್ಪುಂಡು ಅಂಚದ್ಯಾನ ಏನೆಲ್ಲ ಊಟ ವಿಷಯಗಳು ಇಜ್ಜಿ ಸಂಸಾರದ ವಿಷಯಗಳು ಇಜ್ಜಿ ಸಂಸಾರದ ವಿಷಯಗಳು ಅಂಚನೆ ಯಾನ್ ಎಡ್ಡೆ ಮಲ್ಪರೆ ಪೋಪುನಿ ಬಟ್ ಅವೆಂಕಿ ತಿರುಗು ಬಾಣ ಪನ್ಪರತ್ತ ಅಂಚ ಆಪುಂಡು ಎನ್ನನೆ ವಿಲನ್ ಆದ ದೀಪೇರು ಐಕಾದ್ಯಾನಿತ್ತೆ ಏರ್ನ ವಿಷಯಗಳು ಇಜ್ಜಿ. ಸೊ ಯಾನ ಏರ್ನ ಪರವಾದ್ಲ ಪಾತೆರೆಲ್ಲ ಪೋಪುಜಿ ಏರ್ನ ವಿಷಯಗಳೇ ಯಾನ್ ಇಜ್ಜಿ ಎನ್ನಾತಿಗೆ ಯಾನ್ ಎನ್ನ ಸಂಸಾರ ಎನ್ನ ಬಾಲೆ ಎನ್ನ ಕುಟುಂಬ ಪಂಡ ಅಂಚ ಮಾತ್ರ ಇಪ್ಪುನಿ ಎನ್ನ ಕುಟುಂಬ ಮಂಡೆತ್ತೆ ಯಾನ್ ಎನ್ನ ಕಂಡನಿ ಬಾಲೆ ಮಾತ್ರ ಅರೆಗೂ ಆರ್ನ ಮಲ್ಲ ಕುಟುಂಬ ಇಪ್ಪು ನನ್ನ ಕಂಡನಿಗೂ ಬಟ್ ಎನ್ನ ಕುಟುಂಬ ಪಂಡಿತ್ತೆ ಇಂಕು ಇಪ್ಪು ಎನ್ನ ಕಂಡನಿ ಬೊಕ್ಕ ಬಾಲೆ ಮಾತ್ರ. ಸೊ ಅಕ್ಲೆಗೋಸ್ಕರ ಯಾನು ಬದುಕೋಡು ಮೇಯ್ನ್ ಎನ್ನ ಬಾಲಿಗೋಸ್ಕರ ಯಾನು ಬದುಕೋಡು ದಾದಂಡಲ ಅಚೀವ್ಮೆಂಟ್ ಮಲ್ತು ಕೊರೊಡು ಆಯನ ಲೈಫ್ಗೆ ಆಯನ ಒಂಜಿ ಎಡ್ಡೆ ಸಾಧಿ ಮಲ್ತು ಕೊರೊಡು ಪನ್ಪಿನ ಎಂಕ ಆಸೆ. ಸೊ ಐಕಾದ ಯಾನ್ ಬಂಗ ಬತ್ತು ಬೇಲೆ ಪೋಪಿನಿ ಬೊಕ್ಕೆ ಎಂಕೆಲೆ ಎನ್ನ ಲೈಫ್ ಎಂಕ ಆಸೆ ಇಪ್ಪುಂಡು ಇಂಚ ಮಲ್ಪೊಡು ಅಂಚ ಮಲ್ಪೊಡು ಪಂದು. ಸೊ ಐಕೋಸ್ಕರಲ ಯಾನ್ ಬೆಂತುನಲ ಪೋಪಿನಿ. ವೆರಿ ವೆರಿ ಸಾರಿ ದೀಪಾವಳಿ ಪೂರ ಕಾರಿ ದಾಯ ಬೊಕ್ಕ ಎನ್ನ ನವರಾತ್ರಿದ ವ್ಲಾಗ್ ಪಾಡೊಂದುಲ್ಲೆ ದಾಯ ಪಂಡ ಇತ್ತೆ ಬೇಲೆ ಪೋಂದುಲ್ಲ ಅವಳು ಇತ್ತೆ ದೀಪಾವಳಿದ ಸೀಸನ್ ಅತ್ತ ಅಂಚ ಕಸ್ಟಮರ್ಸ್ ಪೂರ ಜಾಸ್ತಿ ಇಪ್ಪರು ಡ್ರೆಸ್ ಶಾಪಿಗೆ ಅಂಚದ್ದು ಅವಳು ಬೇಲೆ ಅದು ಬನ್ನ ಮಸ್ತ್ ಸುಸ್ತಾಪುಂಡು ಉಂತೂದೆ ಫೋಲ್ಡಿಂಗ್ ಪೂರ ಮಸ್ತ್ ಇತ್ತೆ ಯಾನ್ 5:45ಗೆ ಪೋಂಡ 5:50ಗೆ ಮುಟ್ಟುವೆ ಅವಳು. ಸೊ ಆಪಗ ಯಾನ್ ಫೋಲ್ಡಿಂಗ್ ಸ್ಟಾರ್ಟ್ ಮಲ್ತಂಡ 9 o'clock ಮುಟ್ಟಲ ಫೋಲ್ಡಿಂಗ್ ಎಪ್ಪುಂಡು ಅಂಚ ಸುಸ್ತಾಪುಂಡು ಒಂದು ಕುಲ್ಲರೆಲ್ಲ ಎಪ್ಪುಜಾತ ಫೋಲ್ಡಿಂಗ್ ಮಲ್ಪರೆ ಪುನಗ ಅಂಚಾದ್ ಸುಸ್ತಾದ್ ಇಂಕ್ ಎಡಿಟಿಂಗ್ ಪೂರ ಮಲ್ಪರೆನ ಆಪುಜಿ ನನ್ನೆಲ್ಲ 2-3 ವ್ಲಾಗ್ಸ್ ಉಂಡು ಅವೆನ್ ಅಪ್ಲೋಡ್ಲ ಮಲ್ದಿಜಿ ನನ್ನೆಲ್ಲ. ವೆರಿ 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 ಸಾರಿ ಮಸ್ತ್ ದಿನ ಉಂಡು 11-16 ದಿನನೇ ಜಾಸ್ತಿ ಆಂಡ್. ಸೊ ಅಂಚ ವ್ಲಾಗ್ ಪಾಡ್ರೆ ಏನೇನು ನೀ ಡೈಲಿ ರುಟೀನ್ ವ್ಲಾಗ್ ಪೂರ ಡೈಲಿ ವ್ಲಾಗ್ಸ್ ಪಾಡೋಡು ಪಂಡ್ ದಾಲ ಕಂಟೆಂಟ್. ಸೊ ಮಧ್ಯಾಹ್ನದಾಗ ಶಾರದೆ ಶಾರದೆ ಪಿದಡಿಯ ಶಾರದೆ ತೂದು ಬೊಕ್ಕ ಒನಸ್ ಲವ್ಲೆ ಮಲ್ತು ಬರ್ಕ ಪಂದ್ ಪೋಯಿನಿ ಅಂಚ ಬೊಕ್ಕ ಬಯ್ಯಡಿಂಕ್ ತಿಕ್ಕೊಂಡ ಇಜ್ಜೆ ಗೊತ್ತಿತ್ತಿಜೆ ಅಂಚ ಅದು ಬೋನಕ್ಕನಕ್ಲು ಪಿದಾಡ್ದಿತ್ತೇರು. ಸೊ ಬೋನಕ್ಕ ಏನಲ್ಲ ಎತ್ತಿತ್ತೇರು ಬಾಲೆಲ್ಲ ನಾನು ಬೊಕ್ಕ ಮೇರೆಲ್ಲ ಎತ್ತಿತ್ತೇರು ಬಟ್ ಆರ್ನ ಆಯುಧ ಪೂಜೆ ಅದು ಬಂದ ಪೂರ ಲೇಟ್ ಆಂಡ್ ಬೊಕ್ಕ ಅರೆಗು ಉದಾಸೀನ ಪತ್ತನ ಅಂಚ ಬೈಜೆ. ಸೊ
ಸೊ ಕಾಂಡೆ ಬೇಗ ಲಕ್ಕದಿತ್ತೇರು ಅಂಚ ಬೇಗ ಲಕ್ಕದ ಐದು ಪೂಜೆ ಪೋದಿತ್ತೇರು ಗಾಡಿ ಪೂಜೆ ಪೂರ ಅಂಚಾದ್ ಅರೆಗ್ ನಿದ್ರೆಲ ಜೋರು ಬರೋಂತ ಬೊಕ ಎಂತ ಬೈಯಡ್ ಪೋಯರೆತ್ತನತ ಅಂಚಾದ್ ಬೈಜೆರ್ ಎಂಕ್ಲು ಒನಸ್ಪುರ ಮಲ್ತದ್ ಬತ್ತಿ ಬೊಕ್ಕ ಯಾನ್ ಬಾಲೆ ಪೂರ ಮೀಪಾಯೆ ದಾಯೆ ಆಯ್ನ ಮೇ ಫುಲ್ ಬೇಗಾರ್ದಿತ್ತುಂಡು ಐಕ್ ಅದು ಮೀಪಾದ್ ಪೂರ ಯಾನ್ಲ ರಪ್ಪ ರಪ್ಪ ಪಿದಾಡಿ ಆಯನ್ಲ ಫಸ್ಟ್ ಪಿದಾಡ್ಪಾದ್ ಕುಲ್ಲಾಯೆ ಯಾನ್ ಮಲ್ದಿನ ತಪ್ಪವೇ ಆಯ್ಗ ಪ್ಯಾಂಟ್ ಪೂರ ಪಾಡ್ದು ಕುಲ್ಲದಿನ ಇಡೀ ಪೊರೆಲ ಒಂದಿತ್ತೆ ಸೊ ಅಂಚ ಆಯ್ನ ರಪ್ಪ ಪಿದಾಡ್ಪಾದ್ ಕುಲ್ಲಾದ್ ಬೊಕ ಯಾನ್ ಪೂರ ರೆಡಿ ಆಯೆ ಯಾನೊಂಜಿ ಸ್ಟೈಲ್ ಎನ್ನದಿನಿ ಸೋಕು ಫ್ರಂಟ್ ಹೇರ್ ಎಂತು ಸ್ಟ್ರೇಟ್ ಉಂತುಂಡತ್ತ ಪಂಡ್ ಪಾಡ್ದೆ ಬೊಕ ಅವು ಮಾತ್ರ ನರಕ್ಕ ತೋಜೊಂದಿತ್ತುಂಡು ಯಾನ್ ಕುಡ್ಲಡ್ದಿತ್ತುದಿನ ಒಂಜಿ ಟಾಪ್ ಇತ್ತುಂಡು ಅವು ಎಂಕ್ ಅಂಚಿನನೆ ಬೋರ್ಡ್ ಇತ್ತುಂಡು ಬಟ್ ಅವು ನನ್ನ ತೂವೊಡು ನೆಕ್ಸ್ಟ್ ಏಪಂಡಲ ಪೋನಾಗ ದೆತೊನೊಡು ಅಂಚಿನನೆ ಸೊ ಬೊಕ ಐಕ್ ಬ್ಯಾಗಿ ಪ್ಯಾಂಟ್ಲ ಪಾಡ್ಯೆ ಅಂಚ ಬೊಕ ಎಂಕ್ಲು ರಡ್ಡ್ ಜನ ರೆಡಿ ಆದುಂತುದು ಹಸ್ಬೆಂಡ್ಗ್ ವೇಟ್ ಮಲ್ತೋಂದಿತ್ತ ದಾಂಡ್ ಪೂರ ಆಯ್ನ ಪ್ಯಾಕಿಂಗ್ ಮಲ್ತುದಿಯೆ ಫುಲ್ ಚಲಪಿಲ್ಲ ಅಂಚನೆ ಅಪ್ಪು ಮೂಲುಲ್ಲೆ ಅಪ್ಪು ಅಪ್ಪು ಆಗ ಪ್ಯಾಂಟ್ ಪಾದ್ದೀನಿ ನಾನು ಮಲ್ಲ ಬೊಕ ಪಾಡ್ರೆ ಅಪ್ಪ ಜತ್ತ ಇತ್ತನೆ ಟೈಟ್ ರಾತುಂಡು ಟೈಟ್ ಪಂಡ ಆತು ಟೈಟ್ ಇಜ್ಜಿ ನಾನು ಅಂಥ ದಿನ ಪೊಂಡ ಈಗ ಅಲ್ಲಿ ಹಾಕೊಂಡವು ಅಪ್ಪು ಟಾಟಾ ಅಪ್ಲೆ ಟಾಟಾ ಮಪ್ಪಲೆ ಸೊ ನಿಂಚ ರೆಡಿ ಆತೆ ಒಂದು ಡ್ರೆಸ್ ಮೂಲ ಹಂಪನ ಕಟ್ಟೆಡು ಮೂರನೇ ತೆತ್ತಿತ್ತೆ ಕಮ್ಮಿಗೆ ಬೊಕ್ಕೊಂದು ಬ್ಯಾಗಿ ಪ್ಯಾಂಟ್ ಪಾಡ್ದೆ ಆಯ್ತು ಇಂಚ ರೆಡಿ ಆತೆ ಇಂಚ ರೆಡಿ ಆತೆ ಸೊ ಇತ್ತೆ ಫಸ್ಟ್ ಉಚ್ಚಿಲ ತೊಗೊಂಡು ಪೋಯರೆ ಉಚ್ಚಿಲ ಮಹಾಲಕ್ಷ್ಮಿ ದೇವಸ್ಥಾನದಲ್ಲಿ ಕಲ್ತದ್ದು ಕುದ್ರೋಳಿ ಪೋಯರೆ ನಂದು ಗೊತ್ತಿದ್ದೆ ಇಂಚ ತೂದು ಸೊ ಎತ್ತೆ ಬಿದ್ದಾಡ್ಗ ಬೊಕ್ಕ ಫೋನಾಗ ವ್ಲಾಗ್ ಮಾಡ್ದೆ ಬಿದ್ದಾಡೆ ಅಲ್ಪು ನೀ ಬಬ್ಲು ಸೊ ಬೊಕ್ಕ ವ್ಲಾಗ್ ಮಾಡ್ದೆ ಎತ್ತೆ ಪೋಯಿ ನಿಮ್ಮೂಲು ಸ್ಟೇಷನ್ ದುಲ್ಲಲು ಸೊ ತನ್ನೂಲ ತಿಕ್ಕಿಯಲ್ಲ ಅಲ್ಲ ಫ್ರೆಂಡ್ನೊಟ್ಟಿಗೆ ಇತ್ತಲ್ಲ ಅಲ್ಲಿಗೆ ದೂರನ ಪೋಯರತ್ತನ ಅಂಚದ್ದು ಸ್ಟೇಷನ್ದ ಪೊಲೀಸ್ ಸ್ಟೇಷನ್ದ ಕೈತಲ್ಲ ಒಂಜಿ ಬಸ್ ಸ್ಟ್ಯಾಂಡ್ ಇತ್ತನು ಸೊ ಆಲ ಅಲ್ಪ ಒಂತದ್ದು ಇತ್ತೀನಿ ಬಟ್ ಯಾನು ಪೊಕ್ಕಡೆ ಫನ್ ಮಾಡ್ತೀನಿ ಮಾತ್ರ ಸೊ ಎನ್ನ ಬಾಲೆಗ್ ಗಾಡಿಡು ಕುಲ್ತಿಲಕ್ಕನೆ ನಿದ್ರೆ ಅರ್ಪುಂಡು ಅಂಚೆ ಇಲ್ಲಡ್ಜೆ ಇಜ್ಜೆ ಅಂಚ ಗಾಡಿಡು ಪೋನಾಗ ಎದುರುಡು ಆಯ್ನ ಅಮ್ಮೆರ್ನ ಕೈ ತಲಿತ್ತೆ ಜೆತ್ತಿತ್ತೆ ಬಟ್ ಆರ ಬೊಕ್ಕ ಎನ್ನಡ ಕೊರಿಯರ್ ದಾಯೆ ಪಂಡ ಒರ್ತಿ ಪಿರ ಉರ್ದು ಕುಲ್ಲಿತ್ತೆ ಆಯ್ತ ಕಂಫರ್ಟೇಬಲ್ ಆದ್ ಜೆಪ್ಪಾಡು ಪಂದ್ ಎನ್ನಡ ಕೊರಿಯರ್ ಸೊ ಕಿನ್ನಿಗೊಳಿದ ಶಾರೆದ ವೀಡಿಯೋ ಮಲ್ಪರೆ ಪೋಯಿ ನಾವು ಮಿಸ್ ಆಂಡ್ ಅಂಚ ಬೊಕ್ಕ ಬೇಗ ಬೇಗ ಎಂತ ಹೈವೇಡ್ ಪೋಪಿನಾತ ಅಂಚ ರಪ್ಪ ರೀಚ್ ಆಪ ಸೊ ಅಂಚ ರಪ್ಪ ರೀಚ್ ಆಯ ಫಸ್ಟ್ ಟೈಮ್ ವರದಾನ ತೂದಿತ್ತೀನಿ ರಡ್ಡು ಸರ್ತಿ ಇಜ್ಜಿ ಹೊರತ್ರ 2 ಸರ್ತಿ ಮಾತ್ರ ನಿಂಚ ಬೀಚ್ ಪೋನಾಗ ಮಹಾಲಕ್ಷ್ಮಿ ಟೆಂಪಲ್ ತೋಯಿನಿ ಬಟ್ ಇನಿ ಪೋಪಿನ ಚಾನ್ಸ್ ತಿಕ್ಕಂಡು ಸೊ ಅಣ್ಣೆ ಕಾರ್ ಪಾರ್ಕಿಂಗ್ ಮಲ್ಪರೆ ಪೋದಿತ್ತೀರಿ ಎಂಕ್ಲ ಗ್ಯಾಪುಡು ನಡ್ತ ಒಂದು ಯಾನ್ಲ ಹಸ್ಬೆಂಡ್ ಬಾಲೆ ಪೂರ ಬತ್ತ ಬೊಕ್ಕ ಬತ್ತದ ಫಸ್ಟ್ ಕೈ ಮುಗಿಯರೆ ಪೋಯಿನಿ ದೇವರಿಗೆ ಮಹಾಲಕ್ಷ್ಮಿ ಅಪ್ಪೆಗ್ ಬೊಕ್ಕ ಎಂಕಲು ಶಾರದೆ ತುಯ್ಯರೆ ಪೋಯಿನಿ ಉಲೈಪೋದು ಬೊಕ್ಕ ಶಾರದೆ ತುಯ್ಯರಟ ಪೋಪಿನಿ ಫಸ್ಟ್ ಯಾನೆ ಕಡು ಪಂಡಿಲಕನ ಎಂಕ್ ನಾವು ದುಂಬು ಎಂಕ್ಲೆ ದುಂಬುದ ಫ್ಯಾಮಿಲಿ ಇಡಿತ್ತಿನ ನವರಾತ್ರಿ ಎನ್ನುಂಡು ದಯ ಪಂಡ ಇತ್ತೆಲೆ ಅನ್ನು ಫಾಲೋ ಮಲ್ಪದ ಅದ ಪಂಡ ದುಂಬು ಏನು ಮದುವೆ ಆಪಿನಳು ದುಂಬು ಏನು ಎಲ್ಲಿಯರ್ ದಿಂಚಲೆ ನಾನ್ ವೆಜ್ ತಿಂತಿಜಾನ ಆಯ್ತ ಒಂಜಿ ನಯ ಪೈಸಲೆ ಎಂಕ್ ರುಚಿ ಗೊತ್ತುಜ್ಜಿ ಎಂಕ್ ಏನು ಮ್ಯಾರೇಜ್ ಆಯ್ ಬೊಕ್ಕನ ಎಂಕ್ ಎನ್ನ ಹಸ್ಬೆಂಡ್ ಅಭ್ಯಾಸ ಮಲ್ತಿನ್ ದಯ ಪಂಡ ಅರೆಗ್ಲ ಬಂಗಾರ ಬಲ್ಲಿ ಮತ್ತೆ ಇಲ್ಲಡ್ ಅರೆಗ್ ಬೇತೆ ಕಜಿಪ್ ಮಲ್ಪುನ ಎಂಕ್ ಬೇತೆ ಕಜಿಪ್ ಮಲ್ಪುನ ಬೊರ್ಚಿ ಬೊಕ ಅಡ್ಜಸ್ಟ್ ಆವಡ್ ಪೂರೆಕ್ಲ ಅಂಚ ಅದು ಏನು ಮದುವೆ ಆಯ್ ಬೊಕ್ಕನೆ ತಿನ್ರೆ ಕಲ್ತೀನಿ ನಾನ್ ವೆಜ್ ಪೂರ ಅಂಚದ್ದು ಸೊ ಇಕ್ಕಿತೆ ಅನ್ನು ಇಂಚ ಬಾಕಿದ ಟೈಮ್ ಉಡು ತಿನ್ಪೆ ಅಂಡ ಪರ್ಬದ ಟೈಮ್ ಉಡು ತಿನ್ಪುಜಾನೆ ನನ್ನ ಹಸ್ಬೆಂಡ್ಲ ತಿನ್ಪುಜೆರ್ ಬೊಕ ಔಟ್ಸೈಡ್ ಪೋಯ್ ಬೊಕರೆಗ್ ವಿದ್ದಿಜ್ಜಿ ದಾಲೆ ನಾನ್ ವೆಜ್ ತಿನ್ನೋಡೆ ಆಪುಂಡು ಇಂಕ್ ಬೊರ್ಚಿ ಬಂದು ಕುಳ್ಳರೆಲ್ಲ ಆಪುಜ್ಜಿ ಸೊ ಆರು ಜಾಸ್ತಿ ಪಿದ್ದೈ ಪೂನ ಗಂಚದೆ ಮಲ್ಪುಜೆರ್ ಬಟ್ ಎಂಕೆಂಚ ಪಂಡ ನವರಾತ್ರಿ ಯಾನ್ ದುಂಬು ಪೂರ ನಾನ್ ವೆಜ್ ಪೂರ ತಿನ್ನೊಂತಿಜತ ಅಂಚ ಅದಕ್ಕೆ ನವರಾತ್ರಿದ 9-10 ದಿನಲೆ ನವರಾತ್ರಿದ ಟೈಮ್ ಉಡು ನಾನ್ ವೆಜ್ ತಿನ್ಪುಜಾನ ಅವೇನು ಸ್ಟಾರ್ಟಿಂಗ್ ಮದುವೆ ಸ್ಟಾರ್ಟಿಂಗ್ ದಿಂಚಲ ಅಂಚನೆ ಕಂಟಿನ್ಯೂ ಮಲ್ತುದಾನ
ಸೊ ಪನ್ಪೇರಿತ್ತೆ ಕೆಲವೆರೆ ನೀ ಮದಿಮೆ ಆಯ್ಬೇಕು ನಿನ್ನ ಕಂಡನ್ ಫ್ಯಾಮಿಲಿ ಎಂಚ ಆಪುಂಡು ಅಂಚ ಮಲ್ಪೊಡುಂದು ಬಟ್ ಎಂಕ್ಲೆ ಎಲ್ಲಿಯರ್ದು ಇಂಚೆಲ್ಲ ಕಲ್ತದಿನ ಸಂಪ್ರದಾಯ ಸಂಸ್ಕೃತಿನ ನಮಕ್ ಅವು ಬುಡ್ರೆ ಆಪುಜಿ ಇತ್ತೆ ಅಕ್ಲ್ ಬುಡ್ಲೇನ್ ಇತ್ತೆ ಎನ್ನ ಹಸ್ಬೆಂಡ್ ಪಂಡ ಆರ್ ಅಂಚ ಬುಡ್ಪೆರ್ ಇಜ್ಜತ ಸೊ ಅಂಚಾದ್ ಎನ್ನ ಇಂಕ್ ದಾದ ಫಾಲೋ ಮಲ್ಪೊಡವೇನೆ ಯಾನು ಮಲ್ಪೆ ಬೇತೆಗ್ಲೆ ರಿಸ್ಟ್ರಿಕ್ಷನ್ಸ್ ಪೂರ ಮಲ್ಪರೆ ಪೋಪುಜಿ. ಸೊ ಅಂಚ ಫಸ್ಟ್ ಟೈಮ್ ಉಚ್ಚಿಲದ ಶಾರದೆ ತೂಯಿನಿ ಯಾನಿ ಎಪ್ಪಲ ಯೂಟ್ಯೂಬ್ದ ವೀಡಿಯೋಡು ಪೂರ ತೂಂದಿತ್ತೆ ಬಟ್ ಫಸ್ಟ್ ಟೈಮ್ ಕೈತಲ್ಡ್ ತೂಯಿನಿ. ಲಾಸ್ಟ್ ಇಯರ್ ಎನ್ನದಿತ್ತ ಉಚ್ಚಿಲಗ್ ಪೋಡು ಪಂದ್ ಅಂಚೆ ಎನ್ನ ದಿನ ಈ ಸತಿ ನನಸಾಂಡ್ ಬಟ್ ಅಮ್ಮಿ ಮಾಮಿನಕ್ ಪೂರ ಮಿಸ್ ಆಯರ್. ಪೋಯಿನ ವರ್ಷ ಅಕ್ಲ್ ಪೂರ ಕುದ್ರೋಳಿ ಪೋನಾಗ ಇತ್ತೇರು ಅಕ್ಲ ಪ್ಲಾನಿಂಗ್ ಪಾರ್ದಿತ್ತೇರು ಉಚ್ಚಿಲ ಪೋಡು ಪಂದ್ ಬಟ್ ಅಕ್ಲ್ ಈ ಸತಿ ಎಂಕ್ಲೊಟ್ಟಿಗೆ ಬೈಜೀರ್ ಲೆಪ್ಪರ ಎಂಕ್ಲ್ ಲೇಯ್ದಿಲ್ಲ ಇಜ್ಜಿ ಪಂಡ ಅಕ್ಲ್ ಆಲ್ರೆಡಿ ಕುದ್ರೋಳಿ ಪೂರ ಪೋದಿತ್ತೇರು ಅಂಚಾದ್ ಬೊಕ್ಕ ಎಂಕ್ಲ್ ಮಾತ್ರ ಪೆಂಡಿಂಗ್ ಇಟ್ಟಿನಿ ಪೋಯರೆ ಯಾನ್ ಎನ್ನ ಹಸ್ಬೆಂಡ್ ಬಾಲೆ ಬೊಕ್ಕ ಬಾಕಿದ ಪೂರ ಮಾತ ಎಲ್ಲ ಪೋದಿತ್ತೇರು. ರೂಪೇಶ್ ಅಣ್ಣೆಲ್ಲ ಎತ್ತಿತ್ತ ಬರ್ರೆ ಪಂದಿತ್ತ ಬಟ್ ಆರ್ ಬೇಲೆಂಡು ಪಂದ್ ಬೈಜೇರು ಆರ್ ಬನ್ನಾಗ ಎಂಕ್ಲು ಆಲ್ರೆಡಿ ಅರ್ಧ ಸಾದಿ ಪೋದಾದಿತ್ತಂಡು ಅಂಚ ಆರ್ಲ ಬೈಜೇರು ಬೊಕ್ಕ ಆರ್ನ ಮೆಗ್ಗೆತ್ತೇರು. ಸೊ ಆರ್ ಎಂಕ್ಲೆಲ್ಲ ತೊಂಪೋಯ್ನಿ ದಾಯಪಂಡ ಹಸ್ಬೆಂಡ್ನ ಲೈಸೆನ್ಸ್ ಆದಿತ್ತಿಜ್ಜಿ ಅಂಚ ದಾರೆಗ್ ಡ್ರೈವಿಂಗ್ ಮಲ್ಪರೆ ಒಂದು ಪ್ರಾಬ್ಲಮ್ ಆಪುಂಡು ಬಂದು ಅಣ್ಣ ಬತ್ತಿತ್ತೇರು. ಸೊ ಎನ್ನ ಬಂಗಾರಿ ಶೂ ಪತನು ಗೊಬ್ಬು ಮಳೆ ಅಪ್ಪನ ಶೂ ಓಂಡಪ್ಪನ ಶೂ ಶೂ ಶಾರದೆ ತುಯ್ಯಾರೆ ಶಾರದೆ ತುಯ್ಯಾರೆ ಶಾರದೆ ತುಯ್ಯಾರೆ ಲೆಕ್ಕ ಅನ್ಪು ಏತ್ ಶಾರದೆ ತುಯ್ಯಾರಂದ ಮೂಜಿನ ಶಾರದೆ ಕುದ್ರೋಳಿ ನಾನೇ ಶಾರದೆ ಬೊಕ್ಕ ವೆಂಕಟರಮಣ 5 6 ಶಾರದೆ ಅಪ್ಪನೊಂದಿದೆ ನಾನು ಅದಪ್ಪು ಬಬ್ಲು ಬಬ್ಲು ಹಾಯ್ ಗೈಸ್ ಹಾಯ್ ಗೈಸ್ ಗೈಸ್ ಹಾಯ್ ಗೈಸ್ ಅಲ್ಲ ಇಲ್ಲ ಹೇರ್ ಸ್ಟೈಲ್ ರಾತ್ರಿ ಪಾಪ ನಿಮಿಷ ಐದು ಮಾಡ್ತೀವಿ ಜಲ್ದಿ. ಸೊ ಯಾನ್ ಆನ್ ದ ವೇ ಪೂರ್ಣ ರಡ್ಡು ಮೂಜಿ ಶಾರದೆ ತೂತೆ ಅಂಚಾದ್ ಟೋಟಲ್ ಯಾನ್ ಒಂಬ ಶಾರದೆನು ತೂತೆ ದಾಯಪಂಡ ಫಸ್ಟ್ ಬಚ್ಪೆದ ಬೊಕ್ಕ ಕಿನ್ನಿಗೊಳಿದ ಉಂದೊಂಜಿ ಶಾರದೆ ಕುಡೊಂಜಿ ಊರ್ವ ಸ್ಟೋರ್ ದಲ್ಪದೊಂಜಿ ಶಾರದೆ ಬೊಕ್ಕೊಂಜಿ ಉಚ್ಚಿಲದ ಶಾರದೆ ಬೊಕ್ಕೊಂಜಿ ಉಚ್ಚಿಲರ್ದ ಇಂಚಿ ಬನ್ನಗೊಂಜಿ ಶಾರದೆ ಕುದ್ರೋಳಿದ ಶಾರದೆ ಬೊಕ್ಕ ಬಚ್ಪೆದ ಶಾರದೆ ವೆಂಕಟರಮಣದ ರಡ್ಡು ಶಾರದೆ ಪೂರ ತೂದಿತ್ತಾನು. ಸೊ ಟೋಟಲ್ ಒಂಬ ಶಾರದೆನೆ ಯಾನ್ ತೂತಾನು ಮಸ್ತ್ ಖುಷಿ ಆಯ್ನ ಎಂಕ್ ದಾಯಪಂಡ ರಡ್ಡು ಮೂಜಿ ಶಾರದೆ ತೂಯರ್ಪೋತೀನಿ ಬಟ್ ಒಂಬ ಶಾರದೆ ತೂಯತ ಮಸ್ತ್ ಖುಷಿ ಆಂಡ್ ಎಂಕ್. ಸೊ ಅಂಚ ಬೊಕ್ಕ ಎಂಕ್ಲ್ ದೂರ ಪಾರ್ಕಿಂಗ್ ಮಲ್ತೀನಿ ದಾಯಪಂಡ ಕೈತಾಳ್ ಡೌಲು ದೇವಸ್ಥಾನದ ಕೈತಾಳ್ ಪಾರ್ಕಿಂಗ್ ಇಜ್ಜಿ ದಾಯಪಂಡ ಫುಲ್ ರಶ್ ಆತ ಲಾಸ್ಟ್ ದಿನ ಆಯುಧ ಪೂಜೆ ದಾನಿ ಫುಲ್ ಮಸ್ತ್ ಜನಕ್ಕೆ ರಜೆ ಉಪ್ಪುಂಡು ಆಯುಧ ಪೂಜೆ ದಾನಿ ಅಂಚಾದ್ ಮಸ್ತ್ ರಶ್ ಎಲ್ಲ ಇತ್ತಂಡು ಅಂಚ ನೆಕ್ಸ್ಟ್ ಡೇ ಅದು ಶೋಭಾಯಾತ್ರೆ ಇತ್ತನತ ಅಂಚಾದ ದುಂಬುದ ಎಂಗ್ಲು ಪೋಯಿನ ದಿನ ತಾನಿ ಮಸ್ತ್ ಜನ ಬತ್ತ ಪೂರ ಇತ್ತೇರು. ಏನು ಜಾಸ್ತಿ ಅವಲ್ತ ಶಾರದೆದ ವೀಡಿಯೋ ಮತ್ತೆ ಬಾಕಿದ ದೇವಿನಕ್ಲೆ ಮಲ್ತಿದ್ದಿ ದಾಯಪಂಡ ರಡ್ಡು ಮೂಜಿ ವರ್ಷದಿಂಚಲ ಅವೇನು ತೋಚ್ಪ ಒಂದುಲ್ಲೆ ಬೊಕ್ಕ ಮಸ್ತ್ ಜನ ತೂತೆರತ್ತ ಕುದ್ರೋಳಿದ ಶಾರದೆ ಅಂಚಾದ್ ಜಾಸ್ತಿ ಅಲ್ತ ಸೈಡ್ದ ಇತ್ತಿನ ಶಾರದೆ ಪೂರ ಮಲ್ಪರೆ ಪೋಯಿಜ್ಜಿ ಯಾನ್ ದಾದ ಉಲಾಯಿ ಶಾರದೆನ ಮೇನ್ ಶಾರದೆನ ಮಾತ್ರ ಮಲ್ತೀನಿ ಬಾಕಿದ ದೇವಿ ನನಕ್ಲ ಪೂರ ಮಲ್ಪರೆ ಪೋತಿಜ್ಜಿ ದಾಯಪಂಡ ಲೆಂತ್ ಜಾಸ್ತಿ ಆಪುಂಡು ಆಲ್ರೆಡಿ ಉಚ್ಚಿಲದಲ ವೀಡಿಯೋ ಪಾಡ್ದೆ ಶಾರದೆ ಬೊಕ ಬಾಕಿದ ದೇವಿನಕ್ಲ ಪೂರ ಅಂಚಾದ್. ಸೊ ಪೊರ್ಲು ತೋಜೊಂದಿತ್ತೇರು ಶಾರದೆ ಅಮ್ಮ ದೃಷ್ಟಿ ಊರ್ದು ನಿತ್ತೇನೆ ವಿಸರ್ಜನೆ ಆಯ್ ಬೊಕ್ಕ ಪಾಡೊಂದುಲ್ಲೆ ಆಂಡಲ ದೃಷ್ಟಿ ಊರ್ದುಂಡು. ಸೊ ಕುದ್ರೋಳಿದ ಶಾರದೆ ತೂಯರೆ ಪೋನಾಗ ಎನ್ನ ಹಸ್ಬೆಂಡ್ಲ ಬಾಲೆಲ್ಲ ಉಲಾಯಿ ಬೈಜೆರ್ ದಾಯಪಂಡ ಮಸ್ತ್ ರಶ್ ಇತ್ತುಂಡು ಉಲಾಯಿ ಪೋಯರನಗ ಎಂಕ್ ದಾಯಪಂಡ ಆತ ದೂರ ಬತ್ತದ ಒಂಜಿ ಶಾರದೆ ತೂಯಿಜೆರ್ ಎಂಚ ಇಕ್ಕದೆ ಯಾನ್ ಬೊಕ ಹಸ್ಬೆಂಡ್ ಪಂಡೆ ಯಾನ ಪಂಡ ಪೋದು ಬರ್ಪೆರ್ ಅಪ್ಪ ನಿಕ್ಲು ಮೂಲು ಉಪ್ಪುಲೆ ಪಂದ್ ಅಂಚಾದ್ ಯಾನ್ ಒರ್ತಿಯೆ ಪೋತೇನೆ ಬೊಕ ಮಾತ ಶಾರದೆ ಎಲ್ಲ ಎನ್ನ ಹಸ್ಬೆಂಡ್ ಆವಡ ಅಣ್ಣೆ ಆವಡ ತುದಿಜೆರ್
ದಾದನ ಉದಾಸೀನ ಮಲ್ತೊಂತೇರು ದಾದನ ಇಂಟ್ರೆಸ್ಟ್ ಜನಿಲಕ ಮಲ್ತೊಂತೇರು ಐಕ್ ಯಾನ್ ದಾದ ಮಲ್ತು ಬತ್ತಿನ ಇಕ್ಕಂಡಲ ಮಾತ ಶಾರದೆನ್ ತೂವೊಡು ಪಂದು ಯಾನ್ಲ ಬಾಲೆಲ ಪೋಯ ಕುದ್ರೊಳಿದ ಶಾರದೆ ಬಾಲೆ ತೂತಿಜ್ಜೆರ್ ಪಂಡ ರಶ್ ಇತ್ತಿನತ ಅಂಚಾದ ಹಸ್ಬೆಂಡ್ಲ ಬಾಲೆಲ ಪಿದೈ ಕುಲ್ದಿತ್ತೇರು. ಎಂಕುಲು ಯಾನ್ ಒರ್ತಿ ಉಲಾಯ್ಪುದು ಬೈದಿನಿ ಬೊಕ್ಕ ಅಂಚಿರ್ದು ಬತ್ತುದು ಎಂಕ್ಲೆ ದಾದ ದೆತೊನ ರೊಂಡು ಪೂರ ದೆತೊಂಡ ಬಟ್ ಎಂಕ್ ಬೋಡ ಆಯ್ನ ಕುದ್ರೊಳಿಡ್ ತಿಕ್ಕಿಜಿ ವರ್ಷಲೆ ಅಂದ ದಾಂಡಲ ದೆತೊನೆ ನೆನಪುಗುಂಡು ಬಟ್ ಈ ವರ್ಷದ ಎಂಕ್ ಬೋಡೇನ ಅವಳು ತಿಕ್ಕಿಜ್ಜಿ ಅಂಚಾದ್ ಬೊಕ್ಕ ಬಂಜಿಗ್ ದಾದ ಬೋಡ ಅವೇನು ಪೂರ ದೆತ್ತೊಂಡು ತಿಂಡಿ ಪೂರ ದೆತ್ತೊಂಡು ಬೊಕ್ಕ ನೆಕ್ಸ್ಟ್ ವೆಂಕಟ್ರಮಣಗ್ ಪೋಯಿನಿ. ವೆಂಕಟ್ರಮಣಗೆ ದಾಯಪಂಡ ವರ್ಷಲ ಎಂಕುಲು ಕುದ್ರೊಳಿ ತೂದಾಯಿ ಬೊಕ್ಕ ವೆಂಕಟ್ರಮಣ ತೂಪ. ಸೊ ಈ ಸಲ ಮಿಸ್ ಮಲ್ತೊಂಡ ಬೊರ್ಚಿ ಬೊಕ್ಕ ಕುದ್ರೊಳಿದ ತೂದು ಸೀದಾ ಬತ್ತಿ ಬೊಕ್ಕ ಇಲ್ಲಡ್ ಬತ್ತುದು ವೆಂಕಟ್ರಮಣದಲ ಆತು ಕೈತಲಿಪ್ಪುನ ವೆಂಕಟ್ರಮಣದಲ ತೂವೊಡು ಪಂದ್ ಫೀಲ್ ಆಪುನ ಬೊರ್ಚಿ ಪಂದ್ ಪಿದಡ್ನಿ ಬೊಕ್ಕ ಯಾನ್ ಬಾಲೆ ಪೂರ ಪೋಯ. ಸೊ ಬ್ಯಾಕ್ಗ್ರೌಂಡ್ ಯಾನು ವಾಯ್ಸ್ ಓವರ್ ಕೊರ್ನಾಗ ಬಾಲೆದ ಡಿಸ್ಟರ್ಬೆನ್ಸ್ ಉಪ್ಪುಂಡು ಒಂತೆ ಅಡ್ಜಸ್ಟ್ ಮಲ್ಪುಳಿ ಐತೆ ಪನ್ನಕ್ಕೆ ಪಾತೆರೆಗೆ ಏನುಜ್ಜಿ ದಾದಾಂಡಲ ಪಂಡ ಭಾರಿ ಕೋಪ ಬರ್ಪುಂಡು ಅಂಚಿ ತಿರ್ಗುದು ಕೊಲ್ಲುವೆ ಅಂಚ ಪೂರ ಮಲ್ಪೆ. ನೆಕ್ಸ್ಟ್ ನನ್ನ ಡೈಲಿ ರುಟೀನ್ ವ್ಲಾಗ್ ಪಾಡುವ ಐಟು ಪನ್ಪೆನ್ ಕೆಲವು ವಿಷಯ. ಸೊ ಐತೆ ವೆಂಕಟರಮಣದ ಒಂಜಿ ಶಾರದೆ ತೂಯಂಡು ವೆಂಕಟರಮಣ ದೇವಸ್ಥಾನದ ಮೇನ್ ಅವಳು ಶಾರದೆ. ನೆಕ್ಸ್ಟ್ ಅನಿತ ಎದುರುಡು ಕೂಡ ಒಂಜಿ ದೇವಸ್ಥಾನ ಉಂಡು ವೆಂಕಟರಮಣದ ಪಂಡ ಕಾರ್ಶೀಟ್ ಫ್ಲವರ್ ಮಾರ್ಕೆಟ್ ದಲ್ಪ ಕೈತಲ್ ಇಂಚಿ ಸೈಡ್ ಒಂಜಿ ಶಾರದೆ ಉಂಡು ಒಂದು ಅಲ್ತ ಶಾರದೆ ಐಡ್ ದುಂಬುದ ತೊಚ್ಚು ಪೈನ ವೆಂಕಟರಮಣ ದೇವಸ್ಥಾನದ ಶಾರದೆ ಒಂದು ಐತ ಕೈತಲ್ ಒಂಜಿ ದೇವಸ್ಥಾನ ಉಂಡು ಅಲ್ಪದ ಶಾರದೆಲ ಅಂಚೆನುಂಡು. ಸೊ ಅವಳು ಕಾಮಿಡಿ ದಾದಾಂಡು ಪಂಡ ಅಡಿಗೆ ಎಲ್ಲ ಬಾಲೆಲ್ಲ ಮಾತ್ರ ಪೋದಿತ್ತೀನಿ ಹಸ್ಬೆಂಡ್ ಪೂರ ಬಚ್ಚುಡು ಬಂದು ಕಾರ್ಡೆ ಕುಲ್ಲಿತ್ತೇರು. ಸೊ ಯಾನ ಬಾಲೆಲ್ಲ ಪೋದಿತ್ತ ಯಾ ವೀಡಿಯೋ ಮಲ್ತೊಂತೆ ಅಪ್ಪ ಪೊಂಜಿ ಅಡ್ಡಡಿತ್ತಂಡು ಎನ್ನ ಬಾಲ್ಯ ಪಂಡ ಬಾ ದೇವೇರ್ನ ಮೋನು ತುಲೆ ಅಂದು. ಸೊ ಪೊಂಜು ಅಡ್ಡಿತ್ತಂಡು ಎನ್ನ ಬಗ್ಗೆ ಅದೇನು ನೂಕುದು ನಿಲ್ಕೊಂದುಲ್ಲೆ ಶಾರದೆ ನಿಂಗೆ ಅಪ್ಪಗ ಫನ್ ಅಂತೇಳಿ ಕೆಲ ಬರ್ತದೆ ಹಸ್ಬೆಂಡ್ ಬರ್ತದೆ ಪಂಡನ. ಸೊ ರಿಟರ್ನ್ ಬಂದಾಗ ಬಚ್ಪದ ಶಾರದೆ ಶೋಭಾಯಾತ್ರೆ ಪಿದಾರ್ದಿನಿ ಮಾತ್ರ ಪಿದಾರ್ದ ಆಲ್ರೆಡಿ ಕಿನ್ನಿ ಪದವದ ಅಂತ ಇಕ್ಕಾರ ಪೊರ್ಕೋಡಿ ದ್ವಾರದಲ್ಪ ಬತ್ತ ಆದಿತ್ತಂಡು. ಸೊ ಇಂಕ ಗಾಡಿ ಸೈಡ್ ಪಾಡ್ದು ತೂಯ ಒಂದು ತೂಯ ನನ್ನ ಹಸ್ಬೆಂಡ್ ಪೂರ ಗಾಡಿ ಹಿಡ್ ಕುಲ್ದಿತ್ತೇರು ಬಟ್ ಯಾನು ಪಿದಾಯಿ ಬತ್ತದು ಇಂಕ ಆತು ಕರೆಕ್ಟ್ ಆವಂತಿಜಿ ಗಾಡಿ ಹಿಡ್ ಕುಲ್ದು ತೂಯರೆ. ಸೊ ಐಕ ಅದು ಪಿದಾಯಿ ಬತ್ತ ಬೊಕ್ಕ ಬರ್ಸ ಬತ್ತಂಡು ಅರ್ಧ ಟ್ಯಾಬ್ಲು ಮಾತ್ರ ತೂಯಿನಿ ಬೊಕ್ಕ ಶಾರದ ತೂಯರೆ ಆಯ್ಡು ಫುಲ್ ಅಲಂಕಾರ ಆಯ್ ಬೊಕ್ಕ ಎಂಚಿತ್ತೇರು ಬಂದು ಅವು ಜಲ್ಲಿ ಪೂರ ಪಾಡ್ದಾಯ್ ಬೊಕ್ಕ ಎಂಚ ತೋಜೊಂತುಂಡು ಬಂದು ತೂತಿಜಾನು ನಾನು ಅವೇನು ತೂತಿನೇ ಮಾತೇನಲ್ಲ ಸ್ಟೇಟಸ್ ಇಡು ಮಾತ್ರ ಕೈ ತರಡಿಂಚ ತಿಕ್ಕುನ ಚಾನ್ಸ್ಲ ಕೈ ಮೀದದ ಕೈ ಜಾರ್ದು ಪೋಣು ಬಂದಿರುತ್ತೆ ಅಂಚ ಆತುಂಡು ಬರ್ಸಲ ಬತ್ತಂಡು ಬೊಕ್ಕ ಮೊಕ್ಲೆ ಪೂರ ನಿದ್ರೆ ಬರುಂತುಂಡು ಎನರ್ಜೆಟಿಕ್ ಆದಿತ್ತಿನ ನಾನು ಒತ್ತೇನಂದು ಬೊಕ್ಕ ಮೊಕ್ಳು ಪೂರ ನಿದ್ರೆಗ್ ಕೂರೊಂದಿತ್ತಿಲಕ ಮಲ್ತೊಂದಿತ್ತೇರು ಅವು ದಯಪಂಡ ಎಂಕ್ಲೆ ಪೋಯಿನತ್ತ ಅಂಚ ಅದಂತ ಇಂಟ್ರೆಸ್ಟ್ ಜನ ಇಲಕ ಮಲ್ತೊಂದಿತ್ತೇರು. ಮಸ್ತ್ ಜನ ಇತ್ತ ಪಾತೆರನ್ನು ಪತ್ತೊಂಡು ಮಸ್ತ್ ಜಾಲಿ ಆಪುಂಡು. ಸೊ ಅಂಚಾದ ಅಲ್ತದ್ದು ಬನ್ನಾಗ ಬಾಲೆಗ್ ಡ್ರಮ್ಮುಲ ಬೊಕೊಂಜಿ ಪಂಡ ಡ್ರಮ್ ಪಂಡ ಬೊಟ್ಟುನ ಅವುಲ ಕುಡೊಂಜಿ ಆಯ್ನ ಕೈಟುಪ್ಪುನ ಒಂಜಿ ಉಂಡತೆ ಅವು ದೆತ್ತೊಂದಿನಿ ಎಂಕ್ ಬ್ಯಾಗ್ ದೆತ್ತೊಂಡು ಪೋಯಿನಿ ಬಟ್ ಎಂಕ್ ಇಷ್ಟ ಆಯ್ನ ಬ್ಯಾಗ್ ಇತ್ತಿಜ ಅವಳು ಅವು ಕಲ್ಲರ್ ಪಂಡ ದಾದ ವೈಟ್ ಕಲರ್ ಇತ್ತನೆ ಎಂಕ ಬ್ಲ್ಯಾಕ್ ಬೋರ್ಡ್ ಇತ್ತನು ಬಟ್ ಅವು ನಾನು ಆನ್ಲೈನ್ ಉತ್ತನು. ಸೊ ಅವು ನಾನು ಬುಕ್ಕಿಂಗ್ ಮಲ್ಪೊಡು. ಸೊ ಅವಳು ದೆಪ್ಪರ ಆಯ್ಜು ಬೊಕ್ಕ ಪಿದಾಯ್ ಬಣ್ಣ ಬಡವ ಪುರ ಅಂತ ಬೊಕ್ಕ ಅವಳು ತಿಂಡಿ ಪೂರ ತಿಂದು ಬತ್ತ. ಸೊ ಇಡೇ ಮುಟ್ಟ ಮಾತ್ರ ಎಂಕ್ ಟ್ಯಾಬ್ಲು ತೂಯಿ ನನ್ನೆಲ್ಲ ಇತ್ತುಂಡು ಟ್ಯಾಬ್ಲು ಬಟ್ ಬರ್ಸಲ ಬರೋಂತುಂಡು ಕಿನ್ನಿ ಪದ ಮುಟ್ಟ ಎಂಕ್ ಮಾತ್ರ ತೂಯಿನಿ ಬೊಕ್ಕ ಇಟ್ಟು ಬೊಕ್ಕದ ಟ್ಯಾಬ್ಲು ಪೂರ ತೂಯರೆ ಆತಿಜ್ಜಿ ಎಂಕ್ಲಿಗ್ ಒಂದು ಆನ್ ದ ವೇ ಪೋನಾಗಿತ್ತು ನಾವು ಟ್ಯಾಬ್ಲು ಪೊರ್ಕೊಡಿ ತಲ್ಪುಂಡು ರೀಚ್ ಆದಿತ್ತಂಡು. ಸೊ ಕ್ಲಿಪ್ಪಿಂಗ್ಸ್ ಅಂಚಿಂಚ ಆತನು ಅಂತ ಅಡ್ಜಸ್ಟ್ ಮಲ್ಪಲೆ ಯಾನು ವಾಯ್ಸ್ ಓವರ್ ಕೊರೋದುಲ್ಲೆ ಅಂಚೆನೆ ಪಾಡ್ತೇನೆ ಅವು ಅಂಚಿಂಚಿ ಮಲ್ಪರಲ್ಲ ಪೋತಿಜ್ಜಾನು ಸರಿ ಮಲ್ಪರಲ್ಲ ಅಂಚ ಈ ಸರ್ತಿದ ಎಂಕ್ಲದ ಶಾರದೆ ತೂಪಿನ ಇಂಚ ಎಂಕ್ ಪೋಯ ಎಂಕ್ಲೆತ್ 4 ಜನ ವರ್ಷದ ಜಾಸ್ತಿ ಉಪ್ಪೇರು ಈ ಸರ್ತಿ 4 ಜನ ಪೋಯಿನಿ ಅಂಚದ್ದು ಆತ ಇಂಟ್ರೆಸ್ಟ್ ಇಜ್ಜಂದುಲಕ ಇಟ್ಟೇರು ಎಂಕ್ ದಾದ ಪಂಡ ಎಂಕ್ ಶಾರದೆ ತೂಪಿನ ಮೇನ್ ಇತ್ತಂಡು ಬೊಕ್ಕ ಇಂಚದಾಲ ಎಂಕ್ ಆತ ಗೊತ್ತಾಂದಿತ್ತೀಜಿ ಅಂಚಾದ ಎಂಕ್ ಶಾರದೆ ಮೀನಿನ ತೂಯಿಜಿ ನಾನು ಗ್ಯಾರಂಟಿ ನನಗ ಕಂಡನೆಡ ಬತ್ತ ಗಲಾಟೆ ಅಂತದೆ ಅಲ್ತ ಶಾರದೆ ತೊಚ್ಚು ಬೈಜಾರು ಮುಲ್ತ ಶಾರದೆ ತೊಚ್ಚು ಬೈದಿಜಾರು ಬಂದು
ಬಟ್ ಈ ಸತಿ ಪೂರ ಕಂಪ್ಲೀಟ್ ಮಾತ ಶಾರದೆಲ್ಲ ತೂಯ ಲಾಸ್ಟ್ ಇಯರ್ ತನುನಾಕ್ಲು ಪೂರ ಇರ್ತೇರು ಅಮ್ಮೆ ಮಾಮಿನಕ್ಲು ಜಾಲಿ ಅಂತುಂಡು ಆ ಟೈಮ್ ಬಾಲೆದ ಮೋನೆ ತೋಜ್ಪಾರ ಆ ಒಂದು ಇತ್ತಿದ್ದೆ ಪಂಡ ಆಯ್ತು ಮೂಜಿ ತಿಂಗೊಲ್ದ ಬಾಲೆ ಇತ್ತೆ ಈ ಸತಿ ಆಯನ ತೋಜ್ಪಾದ ಬಟ್ ಅಕ್ಲು ಪೂರ ಇತ್ತಿಜೇರು ಸೊ ಇಂಕ ಅವು ಪೂರ ಬೇಜಾರ ಅಂತುಂಡು ದಾಯಪಂಡ ಇಂಕ ಅಕ್ಲು ಪೂರ ಜೊತೆ ಇರ್ತೇನೆ ಕೊಂಜೋನ ಅಕ್ಲು ಕೊಂಜೋಕ್ಲು ಜೊತೆ ಇರ್ತದಂಡ ಇಂಕ್ ಜಾಲಿ ಆಪುಂಡು ಬಟ್ ದಾದ ಅನ್ಪುನಿ ಯಾಕೆ ಪೂರ ಆಲ್ರೆಡಿ ಪೋದು ಬೈದೆರ್ ಸೊ ಎಂಕ್ಲೆ ಎಪ್ಪಿದಡಿಯ ಬೊಕ್ಕ ನೆಕ್ಸ್ಟ್ ಇಯರ್ ನಾನು ಜಾಲಿ ಇಪ್ಪುಂಡು ಮಸ್ತ್ ಅವು ದಾಯ ಪಂಡ ನೆಕ್ಸ್ಟ್ ಮಂತ್ದ ವ್ಲಾಗ್ ಪೂರ ಬನ್ನಾಗ ನಿಕ್ಲೆ ಗೊತ್ತಾಪುಂಡು ಐಡು ಬೊಕ್ಕ ನಿಕ್ಲೆ ಗೊತ್ತಾಪುಂಡು ಅಂಚ ನೆಕ್ಸ್ಟ್ ವರ್ಷ ಇಂಕೊಂಜಿ ಜೊತೆ ಉಪ್ಪೇರು ಇಂಕ ಕುದ್ರೋಳಿ ಪೂರ ಪೋಯರ ಅನ್ನಾಗ ಸೊ ಅಂಚ ಸೊ ಇಂಚ ಆದಿತ್ತೇನೆ ಇಂಕ್ಲ ಈ ವರ್ಷದ ಕುದ್ರೋಳಿ ವಿಸಿಟಿಂಗ್ ಪೂರ ಒಚ್ಚಿಲ ಕುದ್ರೋಳಿ ಪೋಪಿನ ಪೂರ ಸೊ ಈ ವ್ಲಾಗ್ ಇಷ್ಟ ಅಂದ ಲೈಕ್ ಮಾಲ್ಪ್ಲೆ ಶೇರ್ ಮಾಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಾಲ್ಪ್ಲೆ ಅಂಚನೆ ಸಪೋರ್ಟ್ ಮಾಲ್ಪ್ಲೆ ಹಾಯ್ ಬಾಯ್ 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 ಬನ್ನಿ ಬಾಯ್ ಗಾಯ್ಸ್ ಐ ಪನ್ಪುಜೆಗಿ ಗಾಯ್ಸ್.